ಫ್ರೆಂಡ್ಸ್, ಎಂಚಲ್ಲರು ಮಾತೆರ್ಲ. Welcome back to our YouTube channel. ಇನಿತ blog ದಾದ ಪಂಡ ಇನಿ ಎಂಕುಲು ಚಾಲೆಂಜ್ Challenge video video ಮಂತುದುಲ್ಲ. ಫ್ರೆಂಡ್ಸ್, ಎಂಕುಲು ನಬಾಟಿ ಬಿಸ್ಕೆಟ್ ತಿನ್ಪುನ ಚಾಲೆಂಜ್ ಮಂತುದುಲ್ಲ. ಮೂಲ ಎಂಕುಲು ಮುಜಿ ಮುಜಿ ನಬಾಟಿ ಬಿಸ್ಕೆಟ್ ತೊಂದ. ಈ 2 ನಿಮಿಷ ಎಂಕ್ಲ ಏತ್ ನಬಾಟಿ ತಿನ್ಪ ನಿಕ್ಲು ತೂಲೆ. ನೆಕ್ ಪನಿಷ್ಮೆಂಟ್ ಇರುವ ಬಸ್ಕಿ. ರೆಡಿ, ಫಾಸ್ಟ್ ಫಾಸ್ಟ್. ಶ್ರೇಯಣ ತಿಂದಾಂಡು ಒಂಜಿ, ದೀಪ್ತಿ ಬಾರಿ ಸ್ಲೋ ಉಲ್ಲಾಲು. ತುಕ ಏರು ವಿನ್ ಆಪೆರಂದು. ಮೆಲ್ಲ ದೊಂಡೆಡ್ತಿಕೊಂಡು. ಬೇಗ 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 ಬೇಗ. ಟೈಮಿಂಗ್ ಬಲ್ತೊಂದುಂಡು, ಟೈಮಿಂಗ್ ಬಲ್ತೊಂದುಂಡು. ಬೇಗ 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 ಬೇಗ. ಫ್ರೆಂಡ್ಸ್, ಈ ಗೇಮ್ ಟೈ ಆತನ. ಎಂಕುಲು ಸೇಮ್ ಪೀಸ್ ತಿಂತ. ಎನ್ನ ಇಟ್ಲ ಆಜಿ ಪೀಸ್ ಬಾಕಿ ಉಂಡು, ಆರ್ಲ ಇಟ್ಲ ಆಜಿ ಪೀಸ್ ಒಂಜಿ ಪ್ಯಾಕೆಟ್. ಸೇಮ್ ಎನ್ನ ಇಟ್ಲ ಒಂಜಿ ಪ್ಯಾಕೆಟ್ ಲ ಆಜಿ ಪೀಸ್ ಬಾಕಿ ಉಂಡು. ನನ್ನ ಎಂಕ್ಲ ಸ್ವಲ್ಪ ಸೆಕೆಂಡ್ ಎಂಕುಲು ದೀಡ್ಬ. ಏರ್ ಆಯ್ತು, ಏರ್ ಜಾಸ್ತಿ ತಿನ್ಬೇಡ ಸುಖ. ಹಾಂ, ರೆಡಿ. ಫಸ್ಟ್ ರೇಟ್ ಒಂಜೇ ಲೆಕ್ಕ ತಿಂತೇವೆ. ಇತ್ತೆ ಕೂಡ ಒಂದು ನಿಮಿಷಡು, ಒಂದು ನಿಮಿಷನಾ? ಹಾಂ, 9, 8, 7, 6, 5, 4, 3, 2, 1, ಸ್ಟಾಪ್. ಹಾಂ. ಎನ್ನ ಮೂಜಿ ವರಿದಿಂಡು. ಎನ್ನ ರಡ್ಡಾರೆ. ಸೊ ಅಲ್ಲೇ ವಿನ್ನರ್. ಅರ್ಧ ಜಾಸ್ತಿ ಆಲ ತಿಂತಾಳೆ, ಅರ್ಧ ಕಮ್ಮಿ ಇಂಬಲ್ ತಿಂತಾಳೆ. ಅತಿ ಮುಖದಾಲ ವ್ಯತ್ಯಾಸ ಇಜ್ಜಿ. ಪನಿಷ್ಮೆಂಟ್ ಕೊರ್ಲಿಗೆ ಏರೆಗ್? ಹಾ, ಏತ ಇರುವ ಬಸ್ತಿಯಾ? ಹಾ, ಒಂತಲೆ ಒನ್ ಉಂಟು ಉಂಟು ಉಂಟು. ಒಂದು ನಿಮಿಷ. ಒಂದು, ಎರಡು. 19. ಬಾರಿ ಜೋರುಡು ಬಸ್ಕಿಯ ಒಂದು. 20. ನಿತ ಎಂಕ್ಲ ಈ ನಬಾಟಿ ಚಾಲೆಂಜ್ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತು ಆದಿಪ್ಪು ನೆನ್ನಿವ. ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಾಮೆಂಟ್ ಮನ್ಪುಲೆ. ಅಂಚನೆ ಇಡೆ ಮುಟ್ಟೆ ಎಂಕ್ಲ ಚಾನಲ್ ಏರು ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ನೆಕ್ಸ್ಟ್ ಎಂಕ್ಲ ಓ ವಿಡಿಯೋ ಮನ್ಪುಡು ಒಂದು ಕಮೆಂಟ್ the ಮೂಲಕ ಎಂಕ್ಲೆ ತಿಳಿಸಲೆ. ನನ್ನ ನಮ್ಮ ನೆಕ್ಸ್ಟ್ the video ತಿಕ್ಕಗ. ಆಡೆ ಮುಟ್ಟ. ಬಾಯ್.